2013-14 13-14 Puttur ನಳಿಕೆಯವರ ಸಮಾಜ ಸೇವಾ ಸಂಘನ ಸ್ಥಾಪನೆ ಮಾಡ್ತೊಂದು 12 ವರ್ಷ ಸತತವಾದ ಒಂಜಾತಿ ಕೆಲಸ ಕಾರ್ಯ ಮಾಡ್ತನ್ನ ಒಟ್ಟಿಗೆ ಸ್ವಜಾತಿ ಬಾಂಧವರು ಒಕ್ಕೂಟದ ಉದ್ದೇಶದ ಒಂದು ಸಂಸ್ಥೆಯನ್ನು ಮಾಡ್ತೊಂದು ಐತೆ ಒಂಜಾತಿ ವರ್ಷದ ಒಂದು ಕಾರ್ಯಕ್ರಮ ಮಾಡ್ತೊಂದಿಲ್ಲ. ಈ ವರ್ಷ ಅಂತಾನೆ ಎಲ್ಲಂಗಿ ತಾರೀಕು 10 ತಾರೀಕು ದಾನಿ ಬರ್ಪನ ಆದಿತ್ಯವರದಾನಿ ಆಟಿತ ಕೂಟ ಕಾರ್ಯಕ್ರಮನು ಲಯನ್ಸ್ ದೇವಮಂದಿರ ಪುತ್ತೂರು ಮುಲ್ಪಂಕ್ಲ ಮನ್ಪರಲ್ಲ ನಿನ್ನ ರಾಜ್ಯ ಸಂಘದ ಒಟ್ಟಿಗೆ ಜಂಟಿ ಆಶ್ರಯಡಿ ಕಾರ್ಯಕ್ರಮ ಮಂತೊಂದಿಲ್ಲ. ಒಂಜಾತ ಕಾರ್ಯಕ್ರಮಗಳು ಆಟಿದ ಆಚರಣದ ಬಗ್ಗೆ ಜನಕುಲಿಗೆ ಮನಮುಟ್ಟವನಂಚಿನ ವಿಚಾರನು ಮಾನ್ಪಾಡುವಂತ ಉದ್ದೇಶ ಒಂಜಿ ಕುಡಂದು ರಡ್ಡನೇ ಉದ್ದೇಶ ಮಂಡ ಸ್ವಜಾತಿ ಬಾಂಧವರು ಎಂಕ್ಲ ದೈವನರ್ತನ ಮಾನ್ಪಡಿದ್ದಾರೆ. ಈ ದೈವಲನ ಬೊಕ ಆಟಿ ಕಲಂಜನ ಸ್ಟೇಜ್ ಶಾಲಾ ಕಾರ್ಯಕ್ರಮ ಪೂರ ಮಾನ್ತೊಂದುಲ್ಲೆರ್ ಅವು ಪೂರ ಒಂಜನವಾದ ಎಂಕ್ಲ ಜಾತಿಗೆ ಅಪಮಾನ ಮಾಪನಂಚಿನ ವಿಚಾರ ಒಂದೊಂದು ಒಟ್ಟಿಗೆ ಕುಡೊಂಜಿನ ದೈವಲನ ಅಪಮಾನ ಮಾನ್ಪನಂಚಿನ ವಿಚಾರ ಒಂದೊಂದು ಒಂದು ದಯಮಾಂತ ಮನ್ಕರ ಬಲ್ಲಿ ಎಂಕ್ಲ ಸತತವಾದ ಇನ್ನು ಪ್ರತಿ ವರ್ಷಲ ಪನ್ನೊಂದುಲ್ಲ. ಈ ಸರ್ತಿ ಆಟಿ ಕಲಂಜನ ಸ್ಟೇಜ್ ಬೊಕ ಶಾಲಾ ಕಾರ್ಯಕ್ರಮ ಬೊಕ ದೈವಾರಾಧನೆ ಅಪಮಾನ ಮಾನ್ಪನಂಚಿನ ಕಾರ್ಯಗಳನ್ನು ಏರ್ಲ ಇಟ್ಲ ಸ್ವಜಾತಿ ಬಾಂಧವರೇ ಎನ್ನುವುದು ಕೆಲವೊಂದು ಜಾತಿ ನರ್ತನ ಮಾಡ್ತು ಉಂಡು ಅಂಚಾದ ಎಂಕ್ಲ ಸ್ವಜಾತಿ ಬಾಂಧವರನ್ನೇ ಕೈ ಮುಗಿದು ಕೈ ಮಂಡ ಒಂದು ವೇಳೆ ಬೇತೆ ಸಂಸ್ಥೆದಾಗ ಈ ಕೆಲಸ ಮಾಡ್ತೀರ ದೈವದ ಅಪಮಾನ ಅಪನಂಚಿನ ಕೆಲಸ ಮಾಡ್ತಾರೆ ದಯಮಾಂತು ಸ್ವಜಾತಿ ಬಾಂಧವರಲ್ಲಿ ಎಲ್ಲ ಪಾಯಾರ ಬಲ್ಲಿ ಬಂದದ್ದು ಈ ಪತ್ರಿಕೆ ಮುಖಾಂತರ ವಿನಂತಿ ಮಾಡ್ತಂದು ಎಲ್ಲಂಜಿತ ಕಾರ್ಯಕ್ರಮಗಳು ಒಂಜಾತ ಸಾಧಕರಿಗೆ ಸನ್ಮಾನ ಮಾಡ್ಕೊಂಡಂಚಿನ ಕಾರ್ಯಕ್ರಮ ಉಂಡು. ಸಾಧಕರನ್ನು ಗುರುತಿಸುವಂಥ ಕಾರ್ಯಕ್ರಮ ಅದು ಅಂಗೀತ ಅವೈತೆ ದೈವನರ್ತನ ಪಡು ಅದು ಬೇತೆ ಬೇತೆ ಕೃಷಿಟ್ ಒಂಜಾತ ಕೃಷಿಟ್ಲ ಎಂಕ್ಲ ಹೊರಂಗಂದುಂಡೇರು ಅಂಚಾದ ಆ ಕೃಷಿ ಇತ್ತಿನ ಸ್ವಂತ ಮನಪಣಂಚಿನ ಒಂದು ಗೌರವಿಸುವಂಚಿನ ಕಾರ್ಯಕ್ರಮ. ಅದೇ ರೀತಿಯೇ ಅಂಗನವಾಡಿದ ಕಾರ್ಯಕರ್ತರೆಲ್ಲ ಗೌರವಿಸುವಂಚಿನ ಬುಕ್ಕ ಆಶಾ ಕಾರ್ಯಕರ್ತರು ಸರಿಸುಮಾರು 3 ವರ್ಷ ಬುಕ್ಕ ಸತತವಾದ ಕೆಲಸ ಮಾಡ್ಕೊಂಡು ಆಶಾ ಕಾರ್ಯಕರ್ತ ಕೆಲಸ ಮಾಡ್ಕೊಂಡಂಚಿನ ಗುರುತಿಸುವಂಚಿನ ಕಾರ್ಯಕ್ರಮ ನೆಟ್ಟು ಜೀವನದಿಲ್ಲ. ಅರ್ಧ ಬಕ್ಕ ಮಧ್ಯಾಹ್ನದ ಬಕ್ಕ ಮಾತ ಜೋಕ್ಲೆಗಳ ಸ್ವಜಾತಿ ಬಾಂಧವ ಜೋಕ್ಲೆಗಳ ಒಂದು ಆಟೋಟ ಸ್ಪರ್ಧೆಲೇನು ಗೇಮ್ಸ್ ಅನ್ನು ಕೂಡ ದೀತ ವಿಶೇಷವಾದ ವಿಜಯ ಪಾಂಡಿ ಬೇರೆ ಆರ್ನ ಈ ವರ್ಷದ ರಾಮಾಯಣದ ಬಗ್ಗೆ ಒಂಜಾತ ಮಹತ್ವ ಮಾತ ಜೋಕ್ಲೆಗಳು ತೆರೆಯೋಡು ಅನ್ನೋ ಉದ್ದೇಶಗಳು ಒಂದು 3 ತಿಂಗಳ ಬಕ್ಕ ಪ್ರತಿದಿನ ರಾತ್ರಿ 8 ಗಂಟೆ 8 ಗಂಟೆ ಅಂತ ಒಂದು ರಸಪ್ರಶ್ನದ ಕಾರ್ಯಕ್ರಮ ಅಂತ ಒಂದು ವಿಜಯ ಪಾಂಡಿ ನೇತೃತ್ವ ಆವಂದಿತ್ತಂದು ರಾಮಾಯಣದ ತೇರ್ಲಿ ನಮ್ಮ ಕೇತು ತೇರಿಯು ಪನ್ಪುನಂಚಿನ ಒಂದು ಕಾನ್ಸೆಪ್ಟ್ ದೀಡೊಂದು ಈ ಕಾರ್ಯಕ್ರಮ ಮಂದಿತ್ತ ಸರಿಸುಮಾರು ಮಸ್ತ್ ಜೋಕ್ಲು ನೆಟ್ಟು ಭಾಗವಹಿಸಿದ್ದಾರೆ. ಹೆಚ್ಚೆಚ್ಚಿನ ಪ್ರತಿಕ್ರಿಯೆಲ್ಲ ಬರೋದೊಂದು ಮಾತೆಲ್ಲ ಐಕೆಲ್ಲ ಹೆಚ್ಚಿಗೆ ಅಂಕ ಕೊರನಂಚಿನ ಜೋಕ್ಲಿಗೆ ಉತ್ತರ ಕೊರನಂಚಿನ ಜೋಕ್ಲಿಗೆ ಬಹುಮಾನ ಕೊರಪುನಂಚಿನ ಕಾರ್ಯ ಲಭ್ಯವಂದ ಅಂಚಾದ ಈ ವಿಚಾರಡು ಎಲ್ಲಂತ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲು ಮಂತು ತೂಪಾದಿಕೊಡುವಂತ ಈ ಮುಖಾಂತರ ಮಾತೆಲ್ಲ ಭಿನ್ನ ಮಂತೊಂದಿಲ್ಲ. ಸುರುಡೆ ಎಂಕ್ಲ ಎಂಜಿನ ಮಂಡ 2013-14 ರಿಜಿಸ್ಟ್ರೇಷನ್ ಆಯ್ಪಟ್ಟಿಗೆ ಎಂಕ್ಲ ನನ್ನ ಡಿ ಸಿಗೆ ನಿನ್ನ ಮುಖಾಂತರ ಕೊರ್ತ ಬಂಟ್ವಾಳ ತಾಲೂಕುದಾಗಲ ನಿನ್ನ ಬಗ್ಗೆ ಮಾಡ್ತೇನೆ ಬುಕ್ಕ ಜಿಲ್ಲಾ ಸ್ವಜಾತಿ ಬಾಂಧವರೆಲ್ಲ ಕೂಡ ಒಂದು ಸಂಘದಾಗಲಿ ಕೂಡ ಡಿ ಸಿಗೆ ಮನವಿ ಕೊಡ್ತಾರೆ. ಅನ್ನ ಕಾಪಿನ ಒಂದು ಇಂಕ್ಲ ತಾಲೂಕದ ಕಾಪಿನ ಡಿ ಸಿಗೆ ಮನವರಿಕೆ ಮಾಡ್ತಾ ಅಯ್ನ ಅಪಗನೆ ಉಂಟಾಗ್ಯಾರ ಆ ವರ್ಷ 2-3 ಕಾರ್ಯಕ್ರಮ ಆಯ್ನೇನು ಇಂಕ್ಲ ಪಣ್ಣ ಭೇಟಿಗೆ ನಾನು ಹೋದಾರೆ ಇಂಥ ಒಂದು ವ್ಯವಸ್ಥೆ ಮಾಡ್ತೀವಿ. ಅಂಥದ್ದು ಅದಕ್ಕೆ ಕೆಲವೊಂದು ಜಾತಿ ವರ್ಷದ ಆ ಒಂದಿತ್ತ ಬಾರಿ ಬೋದೊಂದು ಕಾರ್ಯಕ್ರಮ ಇಡ್ಬೋದು ವಿರೋಧ ಮಾಡ್ಕೊಂಡಂತಿರೋ ವ್ಯವಸ್ಥೆ ಸರಿಯಾದ ಇಂಕ್ಲ ಭಾವನೆ ಇದೆ. ಇಂಕ್ಲ ಸ್ವಾಭಿಮಾನ ಇಟ್ಟಿದ್ದಾರೆ ದೈವಗೂ ಅಪಚಾರ ಹಾಕೊಂಡು ತನ್ನ 402 ಅಂಕ್ಲ ನಿಷ್ಠೆ ಕಟ್ಟ ನೋಡುವ ಒಂದು ಉದ್ದೇಶ ಇದ್ವಿ ಒಂದು ಮನವರಿಕೆ ಮಾಡ್ಕೊಂಡಿದ್ದ ಬ್ರಹ್ಮಶ್ರೀ ನೆಟ್ಲ ಆಟಿಕೆಗಳ ಕಾರ್ಯಕ್ರಮ ಏನೈತೆ ಇನ್ನು ಆಟಿಕಲಂಜನ ಪಾತ್ರ ಮಾಡಿ ನಿಂಗೆ ಗೊತ್ತಾಗ್ಬಿಟ್ಟು ಇಂಕ್ಲ ಹೋದ ವ್ಯವಸ್ಥೆ ಆಗಲಿ ತೆರಿಪಾದು ಮನ ಮುಟ್ಟಾದು ಮಾ ಉಂಟಾಗಲಂಜನ ಕಾರ್ಯ ಮಾಡ್ತದ ಬಟ್ ಫಿಲೋಮಿನಾ ಕಾಲೇಜಲ್ಲಿ ಒಂದು ಸರ್ತಿ ಮಂತೊಂದಿತ್ತೇವೆ 2016 ಒಂದು ಸರ್ತಿ ಕಾರ್ಯಕ್ರಮ ಮಾಡ್ತೀನಿ ಲೈನ್ ಆಗಲಿ ಹೋದ ರಥರಾತ್ರಿ ಅಧ್ಯಕ್ಷರಲ್ಲಿ ಅನ್ಬೋದು ಪನ್ನ ಭೇಟಿಗೆ ಸ್ಪಂದನೆ ಬರೋದು ಮನದಾನೆ ಆ ಕಾರ್ಯ ಮಾಡ್ಕೊಂಡು ಉಂಟ ಬೇರೆ ಆಗಲಿ ಅದು ಈ ಸರ್ತಿ ಪ್ರತಿ ವರ್ಷ ಓಲೋಲು ಹಾಕೊಂಡು ತಾಲೂಕದಲ್ಲ ಗೊತ್ತಿದ್ದಿಲ್ಲ ಅವು ಆಯ್ನದ ಬಕ್ಕ ಮನದಾನೆ ಅವು ನ್ಯೂಸ್ ಬರೋ ಬರ್ತಾನೆ ನನಗೆ ಗೊತ್ತಾಗಲ್ಲ. ಅಂಚಾದು ಈ ಮುಖಾಂತರ ತೆರಿಪಾಡಾಗಲಿಗೆ ಅವ ಮಾಂತರ ಬಲ್ಲಿ ಅನ್ಕೊಂಡು ಸ್ಪಷ್ಟತೆ ಬರೋದು ವಿಚಾರ ಏನಂದ್ರೆ ಒಂಜನೆ ಅವು ಆಟಿಕಲ್ ಅವು ಊಟಬಹುದು ಆಟಿಕ ಮಾರಿ ಹೋಗೋಣ ಒಂದು ಕಾರ್ಯ ಮಾಡಿದ್ರೆ ನಾನು ಆಟಿ ತಿಂಗಳು ಆಚರಣೆ ಮಾಡ್ತಾ ಇನ್ನು ನಮ್ಮ ಸ್ಟೇಜ್ ಬಳಸಂಡ ಈ ಒಂದು ఆయన ಕಲೆ ಹೋಗುಂಡ ఆయన ಓಲೋ ನಮ್ಮನೆ ನಮ್ಮನೆ ಹಾಲು ಮಂತಂದುಲ್ಲ ಅನ್ನೋದು ಅಭಿಪ್ರಾಯ. ನಾನು ಅವ್ರಿಗೆ ಪಂಡದ ಮಾನ್ಪವೆ ಮಾನ್ಪನ ಜಡ ಬೋಡೇನೆ ಎಲ್ಲಂಗಿ ದೈವಾರಾಧನ ದೈವದ ನರ್ತಕಾಯಿ ನಡ್ತಾರ ಏನು ಹೋದ್ ಮಾನ್ಪನ ಏತು ಸರಿ ನೋಡ್ಕೊಂಡು ಏನು ತೆಗೆಯೋಂಡ ಏನೋ ಕಾರ್ಯ ಮಾಡ್ತಾರೆ ಹೋಗುದು. ಅಂಚೆ ಎಂಕ್ಲನೇಟಿ ಎತ್ಲ ಸದ್ಯಕ್ಕೆ ಗೋಪನಾಗ್ಲಿದ್ದೀರಿ ನಾನು ಅಂದ್ರೆ ಎಂಕ್ಲ ಜಾತಿ ಕೆಲವೊಂದು ಜಾತಿ ತನಕ ಪೋಪೇರು ಒತ್ತಡದ ಮುಖಾಂತರನ ಬುಕ್ಕರಿ ಪಣ್ಣಗಟ್ಟಿಗೆ ಬೇರೆ ಹಾಕಿದ ಮನೆ ಉದ್ದೇಶದ ಪೋಪುನ ಈ ಮುಖಾಂತರ ಆಗಲಿ ಮನ ಮುಟ್ಟದ ಅನ್ಪಂಚನ ಒಂಜಿ ಎಲ್ಲ ಆಟಿದ ತಿಂಗಳು ಇಲ್ಲ ಇಲ್ಲದ ಬರ್ತದೆ ಆಟಿಗಳ ಹಿಂದಿನ ಅರ್ಥ ಮತ್ತು ಅದೆಲ್ಲ ಮಾರಿ ಹೋಗುವ ನಂಬಿಕೆ ಅದು ಅದೆಲ್ಲ ಪಟ್ಟಿಗೆ ಸಂದರ್ಭ. ಅವಾಗ ಈ ಆಟಿ ತಿಂಗಳೇ ಈ ಆಟಿಗಳ ಹಿಂದಿನ ಸಾಮ ಕಾರ್ಯಕ್ರಮ ಮಾಡ್ತಾರೆ ಇಲ್ಲ ಒಂದು ವ್ಯತ್ಯಾಸ ಅಂದ ಅವು ದಯವಲ್ಲ ಇಲ್ಲದ ಬರ್ತದೆ ಜಾಗ ಆಟಿಗಳಿಂದ ವೇಷ ಮಾಡಿ ನೀರನ್ನು ಪರಂಪರೆ ಬರೋದಿಲ್ಲ ಕೆಲಸ ಮಾಡಿ ಮಾಡ್ತಾರೆ ಅಕುಲೇ ಬರ್ತದೆ ಇಲ್ಲದ ಜಾಗ ಮಾಡ್ತಾರೆ ಅಕುಲೇ ಬರ್ತದೆ ಬೆಟ್ಟದ ವ್ಯತ್ಯಾಸ ಇಲ್ಲ. ಅಪ್ಪ ಅಪಮಾನ ಅನಿಸು ದಯವರ ಮುಚ್ಚಲ ಮಾಡ್ಕೊಂಡೆ ಮಾರಿ ಆಟಿದ ಕೋಡಿಗೆ ಸಭಾ ಕಾರ್ಯ ಮಾಡ್ಕೊಂಡ್ರೆ ಅವೇ ಉದ್ದೇಶ ಮಾಡ್ತಾರೆ, ಅದು ವ್ಯತ್ಯಾಸ ಉಂಟ. ದಯವರ ನಂಬಿಕೆ ಇದ್ದೇನೆ ಅದೇ ನಂಬುದು ಕಲ್ಲುಬಾರ್ದ ಗುಡಿ ಕಟ್ಟದ ಅಥವಾ ಪರಂಪರೆ ನಂಬುದಿದ್ರೆ ಸತ್ಯ ಅಂದ್ರೆ ತಪ್ಪು. ಒಂದು ಆಟಿಗಳಿಂದ ಆರಾಧನೆ ಇತ್ತು, ಅದೇ ಆರಾಧನೆ ಬುದ್ಧಿ ನಂಬಿಕೆ ದೈವ ದೈವ ಆಟಿ ಕಲಿಂದೇ ಬರ್ತಾರೆ. ಅವಾಗ ಬರ್ತೇವೆ ಅಥವಾ ಒಂದು ಅರ್ಥ ಮತ್ತು ಇದು ಅದಾದ ಗೌರವ ಕೊಡ್ತಾರೆ. ಆ ಇಲ್ಲದ ಪರಿಸರ ಒಂದು ಅದಾದ ಅಪನಂಬಿಕೆ ಮಾರಿಗಾಲಿದ್ರೆ ಅದೇ ಜೀವಿತ. ಸೊ ಅವೇ ಸೀಮಿತ ಸಭೆ ಸರಿ ಭಾರಿ ಪೊರ್ಲುದ ಪ್ರಶ್ನೆ ಬಂದರೆ ಉದ್ದೇಶ ಈ ಆಟಿಕಲೆಂಜೆ ಒಂದು ಜಾಗಡು ಬರ್ತ ನರ್ತನ ಮಾಡ್ತದ ಆ ಇಲ್ಲದಾಗಲಿ ಭಕ್ತಿಪೂರ್ವಕವಾದ ಒಂದು ತಡುಪೇಡಿ ಕೊರ್ಪುನಂಚಿನ ಕಲಾಕಾರನ ಹೋಗುಂಡ ಅಲ್ಲಿ ಬಾರಿ ಭಕ್ತಿಪೂರ್ವಕ ಕೊರ್ಪೇಡಿ ಐನೇ ಒಂದು 10 ಜನ ಕೂಡ್ನಲ್ಲಿ ಒಂದು ಸ್ಟೇಜ್ ನಲ್ತಿನ ಅಲ್ಲಿ ಏರ್ನ ಮಾರಿಪೋವು ಅಲ್ಲಿ ಎಂಚಿನ ದಕ್ಕುವೇರು ಎಂಚಿನ ಕೊರುವೇರು ಇಲ್ಲದ ಬರ್ತನ ಮಾರಿ ಕಲಾವಿರ ಅನ್ಪುನ ದುಂಬುದಾಗಲೇನು ಭಾರಿ ಒಂದು ಕ್ರಮಬದ್ಧವಾದ ಮಾತಂದಿದ್ದಾರೆ. ಅವು ಇತ್ತೆಲ್ಲ ನಡೆದು ಕೆಲವೊಂದು ಜಾತಿ ಅಲ್ಲಿ ಕೂಡ ಒಂದು ಜಾತಿ ಜನಕ್ಕೂ ಆ ಸಮಾಜದಾಗಲ್ಲ ಲೈಕ ಸಮಾಜದಾಗಲ್ಲ ಸಂಪಾದನೆಗೋಸ್ಕರ ಮಾಡ್ತಾರಲ್ಲ ಯಾರು ಅನ್ಪುನ ಅವಳ ಅಲ್ಲ ಆಂಡ ನಿನ್ನೆ ಸ್ಟೇಜ್ ಮಾಡ್ತಲ್ಲ ಸ್ಟೇಜ್ ಏರ್ನ ಮಾರಿ ಕಲಾರೇಕೊಂಡು ಒಂಜಿ ಕೂಡ ಆ ವಸ್ತುಲೇನು ಕೊರ್ಪಿರಲ್ಲ ತಡಪದ ಐಕು ಬಡಪ್ಪನಂಚಿನ ವಸ್ತುಲೇನು ಕೊರಿಯರಂದತ್ತ ಅವು ಪಿದಾರ್ದು ಪೋನಾಗ ಅಮ್ಮಿ ನೀರು ಚೇಪನ ಕುರಿ ಕುರಿ ನೀರು ಚೇಪನಂಚಿನ ತಪ್ಪು ನೋಡ್ಬಿಡ ನಾವು ಓಡು ಮಾನ್ಪಡ ಅಣ್ಣೇ ಮಾನ್ಪಡ ಬಿಡುಂತ ಅన్ని ಬೇರೆ ಮಾನ್ಪಡ ಐಕ ಅಪಹಾಸ್ಯ ಹಾಕೋದು ಪನ್ಪುಣ ಪಾರ್ದನ ಅಲ್ಲ ಪಾರ್ದನ ಅವು ಬುಕ್ಕ ದಿವಸ ಅಲ್ಲಿ ಪನೋಡ ಪಾರ್ದನೇ ಪನೋಡಿ ಅವು ಅಕ್ಲಕ್ಲ ವಾರಿತ್ರಿ ಕೊನ ಪೇರು ಗೊತ್ತಿದ್ದಿ ಯಾಮನ ಪುಣಂಜನ ಉಂಡ ಈ ದೈವಾರಾಧನದ ತನ್ನ ಮೂಲ ಸಂಸ್ಕೃತಿ ಉಂಡ ಅವು ಒಲಿಯು ಅರಿದು ಅರಿಯಂಡ ಒಲಿಯೋಡಾಂಡ ಆಗ ಜಾಗದ ಮಾತ್ರನೇ ಪೊರುಳು ಕೊಡಿನಾಡು ಕಟ್ಟನ ಬಲಿಲ ಸ್ಟೇಜ್ ಕಟ್ಟನ ಬಲಿಲ ಬಲಿ ಬಲಿದೆ ಆತ ಐನಕ್ಕೆ ಕೊಟ್ಟು ಸ್ಟೇಜ್ ಕಟ್ಟಂಡ ತಪ್ಪು ಆಯ್ತಾ. ದೀಪಾವಳಿ ಸಾಮೂಹಿಕ ದೀಪಾವಳಿ ಆಚರಣೆ ಅಪ್ಪಲ ಒಂದು ಪ್ರತಿಕೃತಿ ಬಲಿಯಿಂದ ಅವ ಯಾವ ಎಣ್ಣೆ ಎಣ್ಣೆ ಅಪಹಾಸ್ಯ ಅಂತಲೇ ಹಾಕೊಂಡು ನಮ್ಮ ಮೂಲ ಸಂಸ್ಕೃತಿನಿ ನಮ್ಮನೆ ಅಪಹಾಸ್ಯ ಅಂತಂದಿಲ್ಲ ನಂದ ನಾನು ದಮನ ನಾನದ ಮಿತ್ತಿಗೆ ಹೌದಾ ನಾನು ಒಬ್ಬಳ ಇಜ್ಜಂದಲೇ ಹಾಕೊಂಡು ಅದಕ್ಕೆ ನಮ್ಮನೆ ಆಸ್ಪದ ಬರೋದಿಲ್ಲ ನಾನು ನನ್ನ ಮಿತ್ತಿಗೆ ಈ ಕಾರ್ಯಕ್ರಮ ಅಂತ ಬೋಡ್ಚಿ ಹಿರಿಯಾಕ್ಲ ಮಾತ್ರ ಅಂದ್ರೆ ಕಟ್ಲೆ ಬೋಡ್ಚಿ ನಮ್ಮನೆ ಹೊಲ ತಿರಸ್ಕಾರ ಮಂತಂದಿಲ್ಲ ನಾನು ಅಂಚಾತ ಸಾರ್ವಜನಿಕ ಪೋಯಿ ಬೆಟ್ಟಿಗೆ ಅಂತೇಳಿ ದಾನ ಹಾಕುದು ಒಂದು ಬರ್ತದೆ ನಂಬಿಕೆ ಬರೋದಕ್ಕ ನಂಬಿಕೆ ಒರಿಪವನೇ ನಾನು ದಾಖಲೆ ನಮ್ಮ ಒರಿಪವಡಕ್ಕಾಗ್ತದೆ ಆ ತುಂಬ ದಾಖಲೆ ಒಯ್ನು ಒರಿಪವಂದಿಲ್ಲ ಅಲ್ಲಿ ಮೂಲ ನಮ್ಮ ಮಾತಂದು ಬೇರೆ ಸಾಧ್ಯನೇ ಬೇರೆ ಇತ್ತಲ್ಲ ಅಂಡ್ ಆ ಒರಿಗಿನ ಕಲೆ ಒಂದು ಬರ್ಕೊಂಡು ಬೋಡ್ತೀನಿ ಅದು ಗೊತ್ತಿಪ್ಪರಿತ ಮಾತ್ರ ಗೊತ್ತಿಪ್ಪಣ ಇನ್ನು ಬೇಕಾದ್ರೆ ಆಟಗಳ ಖಂಡಿತವಾದಲ್ಲ ಪನ್ಪ ಎಂಕ್ಲ ಪ್ರತಿಯೊಂದಿಲ್ಲ ಪನ್ಪ ಎಂಕ್ಲ ಮಾತಾಡ್ಬಿಟ್ಟು ఆయన ಕಾರ್ಯಕ್ರಮ ಮಾಡ್ದಾಗ ಸಿರಿತ ಬೇಲೆ ಹೋಗುಲ ಮಾಡ್ತಾರೆ ಬಲ್ಲಿ ಸಿರಿ ಆ ದೈವಕ್ಕೂ ಸಂಬಂಧಪಟ್ಟ ನಾವು ఆయన ಸ್ಟೇಜ್ ಇಟ್ಕೊಂಡು ಡೆಕೋರೇಷನ್ ಅಂತ ಪಾತ್ರ ಇದ್ವಿ ಎಂಕ್ಲ ಕಡ್ಡವಾದ ಪನ್ಪ ಪ್ರತಿ ಊರೆಲ್ಲ ಪನ್ಪ ಸ್ಟೇಜ್ ಪ್ರತಿ ಒಂದು ಕಾರ್ಯಕ್ರಮ ಅಟ್ಲ ಪನ್ಪ ಹೋಯಿ ಸರ್ಲ ಏನು ನಾನು ಪತ್ರಿಕಾಗೋಷ್ಠಿ ಅವರು ಮಾತಿದ್ದೇನೆ ಆಟಿ ಸುರುಟು ಬರೀರಾನ ಪತ್ರಿಕಾಗೋಷ್ಠಿ ಅಂತ ಪಂತೇನೆ ದಯಮಾಂತ ಏರ್ಲ నేను ಪೋರ್ಚಿಂದು ಅಂದ್ರೆ ಕೆಲವೊಂದು ಜಾತಿ ಜನಕ್ಕಳು ಪತ್ರಿಕೆ ಓದಂದ ನಾಟಿ ಆತನ ಅಗ್ಲಿಗೇರೆಲ್ಲ ಮಾಹಿತಿ ಪನ ಮಾಹಿತಿ ಕೊರತೆ ಇತ್ತು ನಾಗಲಿ నేను ಮಾನ್ಪಿರೋದನ್ನ ನಾನು ಅವ್ರೇನೋ ಒತ್ತಡಕ್ಕೆ ಬಲಿಯಾತು ಹೋಯ್ ಸರಿ ಕೊಂಚ ಅಂತಾನೆ ಫೋನ್ ಮತ್ತು ನನಗೆ ವಿಚಾರ ಗೊತ್ತಾಗ ಅದ ಇಂಚಿನ ಜನ ಕೆಲಸ ಮಾಡ್ತಂದು ಅಲ್ಲಿ ಪೋ ತಯಾರಾಗ್ತೀರ ಎಂಜ ಅಗ್ಲಿಗೆ ದುಡ್ಡುದ ಆಮಿಷ ಕೊಡ್ತು ಈತ ಸಾರ ಕೊರಪ ಇಲ್ಲಿ ಬತ್ತು ಮಾತು ಕೊಡುವ ಅಂತ ಅಂತಾನೆ ಅಲ್ಲಿ ಗೊತ್ತಿಪ್ಪುಜಿ నేను ಮಾತಂದ ಅದ ಒಂದು ದುಡ್ಡುದ ಆಮಿಷಕ್ಕೆ ಬತ್ತು ಬಲಿಯಾದಲೆ ಕೆಲವು ಮಾತು ಕೊರ್ಪಣಾಗ್ಲಿಕ್ಕೆ ಅಂಚಾದ ಆ ವಿಚಾರಣೆ ಎಂಗೆ ಗೊತ್ತಾಗಿ ಆಗಲೇ ಫೋನ್ ಮಾಡ್ತು ಮಾಡಿ ದಯಮಾಡಿ ನೀನು ಒತ್ತ ನೋಡ್ತಿದ್ದೆ ಇದು ಸ್ಪಂದನೆ ನಮ್ಮ ಪಾತ್ರೆ ಬೆಲೆ ಬರೋದು ಉಂಟದಿರ ಕ್ಯಾನ್ಸಲ್ ಮಾಡ್ತೀರಿ ಅಂಚಾದ ನನ್ನ ಮಿತ್ತಕಾಯಿ ಮನ್ಪಾಂದಲೇಕ ಒಂದು ಈ ಮುಖಾಂತರ ಪತ್ರ ಮತ ಪತ್ರಿಕಾ ಮಾಧ್ಯಮದ ಮುಖಾಂತರ ಅಲ್ಲ ಜನಕುಲದ ಆಯ್ತು ಸ್ವಜಾತಿ ಬಾಂಧವ್ಯ తెలియదు ఆయన ಕೆಲಸ ಮಾಡ್ಕೊಳಾಗ್ಲಿ ಪೋಯಿದ್ದೀರಲ್ಲ ಬುಕ್ಕರ್ ಏನು ಲೆಪ್ಪು ಯಾಕಂದ್ರೆ ನನ್ನವರಿಗೆ ಲೆಪ್ಪನೇ ಹಿಡ್ದಲ್ಲ ಅದು ದಾಯಿ ಲೆಕ್ಕಿರ ಏನೋ ಪ್ರಶ್ನೆ ಇರ್ತದೆ ಎಂಕ್ಲ ದಾಯಿ ಕೋಡು ಏನು తెలియదు ದಯಮಾಂತ ಲೆಕ್ಕ ಹೋದ ಏನು ಮಾಡ್ತಾರೆ ಅಂತ ನಿಮ್ಮ ಮುಖಾಂತರ ಏನು ಪನ್ನೇರ ಇಷ್ಟಪಡುತ್ತೆ. ನವರತನ್ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್ 25 ವರ್ಷಗಳಿಂದ ನಂಬಿಕೆ, ಗುಣಮಟ್ಟದೊಂದಿಗೆ ವಿಶ್ವಾಸಾರ್ಹ ಸೇವೆ. ಒಂದೇ ಸೂರಿನಡಿ ಅತ್ಯಂತ ಕಡಿಮೆ ಬೆಲೆಗೆ ಗುಣಮಟ್ಟದ ವಸ್ತುಗಳು. Electronics, plumbing, hardware, home appliances, sanitary, LED lights. Navaratan electrical and plumbing, Sachin ಟ್ರೇಡರ್ಸ್ನ ಮುಂಭಾಗ, ಮುಖ್ಯ ರಸ್ತೆ, ದರ್ಬೆ, ಪುತ್ತೂರು. ಸಂಪರ್ಕಿಸಿ 9003814451, 9945521951, 9901784651. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.